ನಮಸ್ಕಾರ. ನಮ್ಮ ಅಟಿಲ್ಗೆ ನಿಕಲೆ ಸ್ವಾಗತ. ಇನಿ ನಮ್ಮ ನೆಲಕಡಲೆದ ಕಜಿಪು ಮನ್ಪುನಿಂಚ ಅಂತೂಕ ಸುರುಕು ನೆಲಕಡಲೆನ ಪೊತ್ತೋಡು ಐಕ್ ಒಂಜಿ ಬಣಲೆನ್ ಬೆಚ್ಚಗದೀದ್ ಅರ್ಧ ಲೋಟಿದಾತ್ ನೆಲಕಡಲೆ ಪಾಡ್ಲೆ ಬೊಕ ಲೋ ಫ್ಲೇಮ್ಡ್ ಐತ ಚೂಳಿ ಲಕ್ಕನ ಮುಟ್ಟ ಪೊತ್ತುಲೆ. ಇತ್ತ ನೆಲಕಡಲೆ ಚೌಳಿ ಅನ್ಬೊಕ್ಕ ಅವೆನ್ ಮಿಕ್ಸಿಗೆ ಪಾಡ್ದು ಪೊಡಿ ಮನ್ಪುಲೆ. ಇತ್ತೆ ಕಜಿಪು ಮನ್ಪೆರೆಗು ಒಂಜಿ ಬಣಲೆನ್ ಬೆಚ್ಚಗದೀದ್ ಒಂಜಿ ಮಲ್ಲ ಚಮಚದಾತ ಎಣ್ಣೆ ಮೈಪುಲೆ. ಎಣ್ಣೆ ಬೆಚ್ಚ ಅನ್ಬೊಕ್ಕ ಐಕ್ ಅರ್ಧ ಚಮಚದಾತ ಜೀರಿಗೆ ಪಾಡ್ಲೆ. ಒಂತೆ ಪೊರ್ತೆ ಅನ್ಬೊಕ್ಕ ಐಕ್ ಬೇಸೊಪ್ಪು ಬೊಕ ಸಣ್ಣ 3 ದಿನ ನೀರುಳ್ಳಿ ಪಾಡ್ಲೆ. ನೀರುಳ್ಳಿ ಸಾಫ್ಟ್ ಅನ್ಬೊಕ್ಕ ಐಕ್ 3 ದಿನ ಟೊಮೆಟೊ ಪಾಡ್ಲೆ. ಇತ್ತೈಕ್ ಅರ್ಧ ಚಮಚದಾತ ಕೊತ್ತಂಬರಿ ಪೊಡಿ, ಅರ್ಧ ಚಮಚದಾತ ಮುಂಚಿದ ಪೊಡಿ, 1/4 ಚಮಚದಾತ ಮಂಜಲ್ದ ಪೊಡಿ ಬೊಕ ಅರ್ಧ ಚಮಚದಾತ ಗರಂ ಮಸಾಲ ಪಾಡ್ದು 1 ನಿಮಿಷ ಕೈಲಡ್ ಮಗಪುಲೆ. ಮಸಾಲೆ ಪೊತ್ತಂದಿಲಕ್ಕ ಒಂಚೂರು ನೀರ್ ಮೈಪುಲೆ. ಇತ್ತೈಕ್ ಪೊಡಿ ಮಂತುದೀತಿನ ನೆಲಕಡಲೆ ಪಾಡೋಡು. ನೆಲಕಡಲೆ ಬೊಕ ಮಸಾಲೆ ಎಡ್ಡೆ ಮಿಕ್ಸ್ ಆನ ಮುಟ್ಟ ಮಗಪೋಡು. ಇತ್ತೈಕ್ ನೀರು ಪಾಡೋಡು. ಯಾನ್ ಮುಲ್ಪ ಒಂಜರ ಲೋಟದಾತ ನೀರು ಪಾಡ್ದೆ. ನಂಗೆ ಕಜಿಪು ಹದ ದಪ್ಪ ಇಪ್ಪೋಡು ಅಂಚ ತೂದು ನೀರು ಪಾಡ್ಲೆ. ಬೊಕ ಐಕ್ ಉಪ್ಪು ಬೊಕ 2 ಚಮಚದಾತ ಬೆಲ್ಲ ಪಾಡ್ಲೆ. ಸಮ ಕಲತದು ಲೋ ಫ್ಲೇಮ್ಡ್ 10 ನಿಮಿಷ ಕೊದ್ದಿರಿದೀಲಿ. ಮಧ್ಯ ಮಧ್ಯಡ್ ಕೈಲು ಪಾಡ್ದು ಕಜಿಪು ಅಡಿಪತ್ತಂದಿಲಕ್ಕ ತೂವೋಡು. ಇತ್ತೆ 10 ನಿಮಿಷ ಅನ್ಬೊಕ್ಕ ನೆಲಕಡಲೆದ ಎಣ್ಣೆ ಬೊಡೊಂದು ಬರ್ಪುಂಡು. ನಿಕಲೆ ತೋಜುಲಕ್ಕ ಕಜಿಪುದ ಮಿತ್ತು ಎಣ್ಣೆ ತೇಲೊಂದುಂಟು. ನಂಗೆ ಇಂಚ ಎಣ್ಣೆ ತೋಜನ ಮುಟ್ಟ ಕಜಿಪುನ ಕೊದ್ದಿರಿದೀವೋಡು. ಲಾಸ್ಟ್ಗ್ ಐಕ್ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಗ್ಯಾಸನ್ನು ಸ್ವಿಚ್ ಆಫ್ ಮನ್ಪುಲೆ. ಇತ್ತೆ ರುಚಿ ಆಯ್ನ ನೆಲಕಡಲೆದ ಕಜಿಪು ರೆಡಿ ಉಂಟು. ಒಂದೇನು ಚಪಾತಿ ದೋಸೆ ಈ ಜನರ ನುಪ್ಪು ತೊಟ್ಟು ತಿಂದ್ರೆಗ್ ಬಾರಿ ಶೋಕ್ ಆಪುಂಡು. ಇಂಚ ವರ ಕಜಿಪುನ್ ಮಂತು ತೂಲೆ.